ನಿಕ್ಲೆಗ್ ತೂಲೆ ಯಾನೊಂಜಿ ಅಲ್ಪ ಒಂಜಿ ಏರ್ ಬರ್ಪೇರು ತೂಜಿಪವೆ ಮಸ್ತ್ ದೂರೊಡು ಬರೋಂದಿಲ್ಲ ಅಲ್ಲ ಆಂಡಲ ಝೂಮ್ ಅನ್ಪೆ ಏತ್ ಉಂದು ಆಪುನು ಬರ್ಪುನು ತೂಕ. ಏತ್ ಝೂಮ್ ಅನ್ಪೆ ಆಪುಂಡು ಆತ್ ಝೂಮ್ ಅನ್ಪೆ ಮಸ್ತ್ ದೂರೊಡು ಉಲ್ಲ ಅಲ್. ಎಂಕ ಎಂಕಲ ಯೂಟ್ಯೂಬರ್ ಬರೊಂದುಲ್ಲೆರ್ ತೂಲೆ ಮಲ್ಲ ಯೂಟ್ಯೂಬರ್ ಯೂಟ್ಯೂಬರ್ ನೇ ಪಂಚ ಕಾಪಿ. ಯಾನ್ ಅಕ್ಕಗ್ ದಾಯ್ತ ಮಾತ ಕಣತುದುಲೆ ಅಲ್ಲು ಬರ ಜ್ವರ ಬಚ್ಚಿದು ಬಚ್ಚಿದಲ್ಗೆ ಅಂಚ ಫ್ರೂಟ್ಸ್ ಬೊಕ. ಯಬ್ಬಾ, ಇತ ಇತ ಐಟ್ ಓಪನ್ ಗೊತ್ತಾವ ಆ ಫ್ರೂಟ್ಸ್ ಉಂಡು ಹೆಂಚಿನ ಉಂಡು ಅಂದದ್ದು. ನೆತ ಎಂಜ? ಬೇಕರಿ ತಿಂಡಿ ಬೊಕ್ಕ ಅಲೆ ಕಜಿಪುಗುನ್ ತಾರೈ ಆತ ದೂರ. ಯಬ್ಬ ಯಬ್ಬ, ಇದು ತೋಡು ದಾದವ್? ತಿನಿಯರೆ. ದಾದ ಒಂಜಿ ಪ್ಯಾಕೆಟ್ ಸೇಮೆ ಇಂದು ಸೀರೆ ಸೀರೆ ಹೆಂಗ್ ಕತ್ತವೆ ಕನ ಇದ್ದೇನೆ ಇಂದು ಅಲೆಗ್ ಪೊಲ್ಲೆರೆ ಫ್ರೀಕ್ ಪೊಲ್ಲೆರೆ ಆಪುನತ ಅಂದು ದೆತ್ತೊಂದ ಇದ್ದೇನೆ. ಟಾಪ್ ಪೊಲ್ಯರೆ. ಟಾಪ್ ಪೊಲ್ಲೆರೆ ಕನತ್ತನೆ ಅವ್ವೆ ಬೊಕ ದಾಲೆ ಜಿಂದದ. ಇಂದ ತೂಲ ಒಂಜಿ ಬಾಕ್ಸ್ ನೂಲ್ ಕೊನತ್ತೇನೆ. ಒಂಜಿ ಬಾಕ್ಸ್ ನೂಲು ಇಂದೊಂಜಿ ಏ ಪಂಚ ಪನೊಂದುಲ್ಲೆ ತುಂಬ ಅಂಡ ಇಂದೆ ಖಾಲಿ ಒಂಜಿ ತಾರೆ ಹಣ್ಣು ಕಾಯಿಗೆ ಕನತ್ತಲಕ ಯಾನ್ ಪಂಡ ಒಂಜಿ ನಾಲೈದು ತಾರೆ ಪತೊಂದು ಬಲ ಅಂದ್ ಕನತ್ತನೆ ಅವ್ವೆ ಪನ್ನಗ ದಾನೆಗೆ ದೇನೆ ಪೋಡು ಅಕ್ಕಗೆ ಎಂಚಿನ ಪೂರ ಕನತ್ತೆ ಅಂದ್ ಕನತ್ತನೆ ದಾಲೆ. ಆತಂಡಲ ಪತ್ತೊಂದು ಬತ್ತೆ ತಂದು ಖುಷಿ ಪಡೆಯಲ. ಏ ಪಂಚ ಕಾತೊಂದುಲ್ಲೆ ಅಲ್ಲಿ. ಅಕ್ಕಗ್ ಜ್ವರಗೆ ಅಂಚ ತುಯರೆ ಎಂಕಾದ ದಿನ ಜೆತ್ತಿನವಲ ನಗಾಲ್ ಬತ್ತಿದ್ದಲ್ ತುಯರೆ ತೂಲೆ. ಪೊಕ್ಕಡೆ ಪೊಕ್ಕಡೆ ಓ. ಮೆಗ್ದಿಗ್ ಓ, ಏತ್ ಉಲ. ಪ್ರೀತಿ ಅಕ್ಕಗ್ ಪ್ರೀತಿ ಉಪ್ಪುಜಿ. ಹಾ, ಓ ಉಲ ನಂಬೋಚಿಂದು ಇಂದು ಪೂರ ಸುಳ್ಳು. ಬಡಾಪುಣ್ ಮಾರೇದಿ. ಯಾನ್ ಅಲೆಗ್ ತೂಲೆ ಮೀನ್ದ ಕಜಿಪು ಯಾಕಂದ್ರೆ ಮಂತದೆ ಮೀನ್ದ ಕಜಿಪು ತೂಲೆ ಮೀನ್ದ ಕಜಿಪು ಪೂರ ಮಂತ್ ದೀತೆ ಅಲ್ಲಿ ಬಣ್ಣ ರೆಡಿ ಆದ್ ಮೀನು ಫ್ರೈಕ್ ಪುತೈ ಬಂಗುಡೆ ಅವು ಅವು ಅತ್ತಿಗೇನ ತಂದು ತುತ್ತುಲ ಅಂಚನೆ ಇಂದು ಸೀರೆ ಕಣ ಇದ್ದಾರೆ ಸೋಪುಂಡು ಸೀರೆ ಲೈನಿಂಗ್ ದೇತುಂಡಾನ ಪೊಡಿ ಪೊಡಿ ಮಂತದಲ್ಲ ಲೈನಿಂಗ್ ಎಲ್ಲ ಎಲ್ಲ ಮಂತ್ರ ಎಲ್ಲ ಬಾರ ಪೂರ ರೆಡಿ ಅನ್ಪುನಿ. ಇಲ್ಲ ಶೋಕುಂಡ ಸೀರೆಯನ್ನ ಮಂತ್ರಾಲಯ ಸಿಗ್ತಾರೆ. ಸೀರೆ ಸೋಪುಂಡು. ಪಿಂಕ್ ಬ್ಲೌಸ್ ಇದು. ಸೋಕುಂಡು ಸೀರೆ ದುಮ್ಮರ ನಿಜ್ಜಾನ ಅಂದಾರಡ ಸೋಕುಂಡು ಸೀರೆ. ಕ್ಯಾಶ್ ಅತ್ತವೆ ಕಂತಡು. ಆಲ ಒಂದು ಎಂಕ್ ಪಂಡದು ತುಲೆ ಪೊಕ್ಕಡೆ ಸುಲ್ಲು ಅನ್ನದು ಪೊಲ್ಲೆರ ಕನತನೆ ಫ್ರೀ ಇಟ್ಟು ಪಲಿ ಪೊಲ್ಲುದು ಕೊರ್ಪಲ ತಾನ್. ಅಮ್ಮ ಪತ್ತೊಂದು ಎಡ್ಡೆಂಡು. ಹಾ. ಮೆತ್ತನೆಂಡು ಎಂಕಾಂಡು. ಎಂಕಾಂಡ್ ಎಂಕಾಂಡ್ ಅರೆ ಅದೇ ರಾಸಿ ಕಬಾಟಡ್ ದಿಂಜಿ ದೋತುನು. ಪೋ ಮಾರೇದಿ ಮೆಗ್ದಿ ಬೈದಲು ಒಂಜಿ ಕೋಲ್ಡ ದಾಯ್ತಣ್ಣ ಮಂತ್ ಕೊರು ಪೋ. ಕೋಳಿ ಬರ್ಸಾಗ ಬರ್ನ ತಿಂದ ನಾವು ಕೋಲ್ಡು. ದಾಲಾಬ್ ಜೆಂಗ್ ಸನ್ನಿ ಲೇಡ್ಜಿ. ಅಂಚ. ಕೊರ್ಪುಣ ಮನಸ್ಸು ಬೋಡು ಆತೆ. ಬೋಯ ಬೋಯ ಯಾವ ಯಾವ ತುಲೆ. ಇಂದು ತುಲೆ ಅಂದೆ ಡ್ರೆಸ್ ಒಂದು ಯಾನ್ ಕೊಡ್ತೇನೆ ಇದು. ಹಾಯ್. ಅಲೆಗ್ ಇತ್ತನ ಡ್ರೆಸ್ ಪೂರ ಯಾನೆ ಕಂತೋರ್ಪುನಿ ತುಲೆ ಒಂತೆ. ಹಾ? ಯಾನ್ ಇತ್ತೆ ಇತ್ತೆ ಬೊಕಲ ಕಂತೆಡು ದೆಪ್ಪುಣ. ಇಂದು ಅಲೆಗುಂಡತೆ ಒಂಬು ಜನ ದೆಂಗ್ ಕೊಡ್ತೇನೆ ಸಪುರ ಆಯ್ತಾ. ಆಲ್ ಆಲ್ ತೂಲೆ ಇಂದು ಸ್ಲಿಮ್ ಮಾತಾಲ್ ಸ್ಲಿಮ್ ಮಾತಾಲ್. ಸ್ಲಿಮ್ ಮಾತನಿ ಕಾರಣ ಇಂಜ ಗೊತ್ತುಂಡೆ ರಾತ್ರಿ ನಿಕ್ಕಳು ಉಣ್ಣೊಚ್ಚಿ ಒವ್ವೇ ಕಾರಣ ಆಗ್ಲ ರಾತ್ರಿ ಉಣ್ಣೊಚ್ಚಿ ರಾತ್ರಿ ಉಂಡು ತಿಂಡ ಸಪುರ. ಸಪ್ರಾಪುನು. ಫ್ರೂಟ್ಸ್ ತಿನ್ಲೆ ಐನ ಬದಲ ದ್ರಾಕ್ಷಿನ ಪೇರ. ಮಣ್ಣು ತಿರೋಡು ಉನಿಯರ ಸನ್ನಿ ಅದೇ ಫ್ರೂಟ್ಸ್ ತಿನ್ಪುನಿ ಅಂಚ ಅಲು ಫುಲ್ ಫಿಗರ್ ಮೇಂಟೈನ್ ಮಂತೊಂದು ಲಾಲು ಎಂಚ. ನನ್ನ ಕರ್ಮಗ. ಝೀರೋ ಫಿಗರ್ ಹಾಕ. ಅಂಚಪುರ ದಾಲ ಇಜ್ಜಾವೆ. ಝೀರೋ ಫಿಗರ್ ಹಾಕ. ಅವಳು ಫಾಸ್ಟ್ ಫುಡ್ಡು ಪೂರ ತೂದುಲ ಐನು ಕೊಡ್ತು ಉಪ್ಪು ತೂದುಲ ತಿಂಡ್ರೆ ಆಪುಜಿ. ಅಂಚ. ಒಂಚೂರು ಸರಿಜಂದೆ ಪ್ರಾಣಗೆ ಆಯ್ತಾ ಬರ್ಸ ನೋಡಗ ಸೆಕೆ. ಜೋಕ್ಲೆ ರಜೆ ತಿಕ್ಕುನೆ ತಿಕ್ಕುನೆ ದುಂಬು ತುಲೇನೆ ಎಂಚ ಉಂಡು ತುಲೇನೆ. ಮಿರಜಿ. ಫುಲ್ ಇನ್ನು ರಜೆ ಇಜ್ಜಿ ನೀ ದುಂಬ ಕೋಡೆ ರಜೆತ ಎಫೆಕ್ಟ್ ಅಂಚ. ಅಂಚ ಇತ್ತಲಿಗೆ ಬಡ ಆಪನಿಗೆ ಬಡ ಅಂದು ಎನ್ನ ಕಜಿ ಪೂರ ರೆಡಿ ಆತ ನನ್ನ ಕಾಲಿ ಒಂಜಿ ಮೀನು ಫ್ರೈ ಮನ್ಪುನಿ. ಕೊರ್ಪುನೆ ಯಾನ್ ಬಾರ್ ಸೋಕುದನಿಕ್ ಬೂತಾಯ್ದು ಪುಲಿ ಮುಂಚಿ ಮಂತ್ ದೀತೆ ಇದು. ತಿನಿಯರ್ನ. ಅವು ತೂಲೆ ಏರ್ ತಿನಿಯರಿಗೆ ಆ ಪಂಡೆ ಕಜಿಪ್ ಮನ್ಪುನಾಗ ಒಂದು ತೂಲೆ ಕಾಲು ಬತ್ತು ಪನ್ಪಲ್ಲ ಎಡ್ಡೆ ಎತ್ತಿನ ಒಂಜಿ ಪಲಿ ಅಕ್ಕ ಕಜಿಪು ಅಂದಾಲು ನಾಯಿಲ ತಿನ್ನಂದು ಇಜ್ಜಿ ಶೋಕ್ ಆತನೆ ಕಜಿಪು ಎನ್ನ ಮೀಂದ ಕಜ್ಜಿ ಮಸ್ತ್ ಎಡ್ಡೆ ಆಪುನು. ದುಂಬು. ಯಾವ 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 ಪೂರ ದುಂಬುದ ಕಾಲ. ದುಂಬು. ಆ ಕಾಲ ಒಂದಾನೊಂದು ಕಾಲದಲ್ಲಿ ಎಡ್ಡೆ ಆಪಿದ್ ಎಡ್ಡೆ ಆಪೇಜಿಂದ. ಯಾವ ಯಾವ ಯಾವ. ಇತ್ತೆ ಎಡ್ಡೆ ಆಪಿಜಿ, ಇತ್ತೆ ಅಲ್ಲುಂಡತೆ ಕಜಿಪೆ ಅನ್ಪಿಜ, ಅಲ್ಲೊಂದು ಫ್ರೈ ಕೋರಿ ಖಂಡನೆ. ಇಂಜಿ ಅಂದಾದ ಗೊತ್ತುಂಡೆ ಮೀಂದ ಕಜಿಪು ಬಾರಿ ಕಮ್ಮಿ ಪಂಡೆ ಕಡು ಮಂತತೆ ಮೀಂದ ಕಜಿಪೆ ಅನ್ ಮನ್ಪುಜಿ ಬಾರಿ ಕಮ್ಮಿ ಅಂದದ್ದು. ಒಂದು ಮಲ್ ಬತ್ತನ ಮಾತ್ರ ಮೀನು ರೇಸ ಅನ್ಪುಂಡು ದಾಯೆ ಪಂಡ ಅಲ್ಲ ಅಲ್ಲ ತಿನ್ಪುಣಿ ಬೇತೆ ಏರ್ಲ ಮೀನ್ದ ರೇಸು ಜಪ್ಪುಜಿ ಏರೆಗ್ಲ ಏರ್ಲ ಮೀನ್ ತಿನ್ಪುಜಿ. ಎನ್ನ ಕಾರ್ ಬೇನೆದಪ್ಪಗ ಒಂಜಿ ದಿನ ಕಜಿಪು ಮೀಂದ ಮಂತಲ್ಲ ಮೂಜಿ ದಿನ ಕೆಂಕ ಹೂವು ಎಂಕೆ ಎಡ್ಡೆ ಆಪಿದ್ ಮಣದ. ಅಲ್ಲಿಗೆ ಕಾರ್ ಬೇನೆ ಎಪ್ಪುನಾಗ ತೂಲೆ ಯಾನ್ ದೇವೇರ್ ದೇವೇರ್ ತೂಯ್ಲಾಕ ತೂತೆಲಿನ್ ಅಲ್ಲಿ ಗಡಿ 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 ಪೂರ ಮಂತುದು ಕುರ್ದು ಆ. ಅಂಚ ಅಂಚ ಆಯ್ನೆಟ್ ಯಾನ್ ಒಂಜರೆ ತಿಂಗಳು ನಡತ್ತದೆ ಅಕ್ಕ ನಾನು ದೇವೆರ್ಲಕ್ಕ ತೂದು. ಆಲೆ ನಾನು ಅಂಚಿಂಚಿ ಕಣ್ಣು ದೆಪ್ಪೆ ಇದ್ದಲೆ ನಾನು ತೂದು. ತೂ ತೂದು ಆತ ಪೊರ್ಲು ತೂತೆ ಇತ್ತೆ ಮಕ್ಕರ. ಅತ್ತೆ ಅತ್ತ ತಂದು ಯಾನುಂಡತೆ ಮುಲ್ತು ಪೋನಾಗ ಎನ್ನ ಆಂಟಿ ಪುರ ಪಣಂತೇಳಿ ದಾದದೆ ಪೆದ್ದೊಲ್ ತೀಲ ಕೊಲ್ಲ ಅದು ಬೊಲ್ದು ಬೊಲ್ದು ಆತಂದು. ಆತ ಪೊರ್ಲುಡು ತೂತಿಯಾನಲ್ಲಿ ಅಂಚಾತನ ತೋರಲ. ಪೆದ್ದುದು ಲಕ್ ಲಕ್ ಆದಿತ್ತೆಗೆ. ಆತ ಪೊರ್ಲ ಆತ ಇತ್ತಲ ಅಲ್ ಅಂಚ. ಓಕೆ, ತೂಕ ಒಂಜಿ ಮೀನು ಫ್ರೈ ಮಂತುದು ಒನಸು ಮನ್ಪುಗ ಸೋಕುದೊಂಜಿ. ಯಾವ ಯಾವ. Okay, bye, next video ತೂಕ.